ಏನಿಕಾಲದ ಮಾನಿಕಟ್ಟದ ಓನೆತಾಂತಿನ ಬದುಕುಡು ಈ ತುಳುವ ಮಣ್ಣುಡು ದೈವ ದೇವೆರ್ನ ನೇಮ ಪರ್ವಲು ಲಕ್ಕಣಂದಾಂಡ ಅವು ನಮ್ಮ ಬದುಕುನು ರಾಶಿ ಮಲ್ಪುನಲ್ಪ ಸರಿಯಾಯಿನ ಸಾದಿನ ಪೌಂಡಿಗೆ ಪನ್ಪುಂಚಿತ್ತಿ ನಂಬೊಲಿಗೆ ದೊಟ್ಟುಗು ಸತ್ಯದೊಟ್ಟುಗು ಬದುಕುನಂಚಿನ ತುಳುವೆರಣಮ ಬಂದುಲೆ. ಬಲಿಪಾಡ್ಯದಾನಿ ಭೂಮಿಗೆ ಜತ್ತು ಬರ್ಪುನ ಬಲಿಚಕ್ರವರ್ತಿನ ಪಿರವುಡುಪ್ಪುನಂಚಿನ ಮಾಮಲ್ಲ ವಾಮನಾವತಾರದ ಕಥೆನು ನಿಖಲ್ನ ತುಂಬುತ್ತುಗು ದಿವೊಂದೊಲ್ಲೆ. ಭಕ್ತ ಪ್ರಹ್ಲಾದೆ ನರಸಿಂಹ ದೇವೆರಡ ವರಕಿಯನ್ನ ಪೊರ್ತುಡು ಈರಡ ವರ ಪಡೆಯೊಂಡೆಡ ಅಭಿಯನ್ನ ಭಕ್ತಿಗೆ ಅಪಮಾನ ಆದಪು, ನನ್ನ ತುಂಬು ಎನ್ನ ತರೆ ಆಳಾದು ಯಾನು ಈರಡ ವರ ಕೇನಂದರಂಚಿನ ಬುದ್ಧಿನಿ ಎಂಕ್ ಕುರ್ಲೆ ಪನ್ನಗ ಭಯಂಕರ ಸ್ವರೂಪಿಯಾಯಿನ ನರಸಿಂಹ ದೇವರೇ ದಂಗಾ ಪೆರಿಗೆ. ಅಂಚಿತ್ತಿ ಪ್ರಹ್ಲಾದಗ ಪುಳ್ಳಿಯಾದ ಪುಟನ ಬಾಲನೆ ಮಹಾಬಲಿ. ಮೂಜಿಲೋಕನಿಗೆಂದೊಂದು ಮಹಾನ್ ಪರಾಕ್ರಮಿಯಾದ ಮಾಮಲ್ಲ ವಿಷ್ಣು ಭಕ್ತೆ ಆದ ಜ್ಞಾನಿಯಾದ ವಿವೇಚನಡೆ ಲೋಕನಾಳೊಂದುಪ್ಪುವೆ. ಅಸುರ ಕುಲತ್ತ ಈ ವೈಷ್ಣವ ಭುಲ್ಪುನು ತುಯಿನ ದೇವಾನು ದೇವತೆನಕುಲು ಮಹಾಬಲಿನ ಎಡ್ಡೆಪ್ಪುಗೂ ಮಾನಾದಿಗೆ ಪನ್ಪುಲಕ್ಕ ವೈವಸ್ವತ ಮನುವಂತರ ಕರಿಯೊಂದು ಸಾವರ್ಣಿ ಮನುವಂತರಡು ಈ ಥಾನ ಶೂರಗ್, ಸೌಜನ್ಯದ ಮಹಾಮೂರ್ತಿಗ್, ಸಮುದ್ರ ಮಂಥನದ ರುವಾರಿಗ್ ಸ್ವರ್ಗದ ಇಂದ್ರ ಪದವಿ ಕುರುಡು ಪನ್ಪುನ ತೀರ್ಮಾನ ಮಲ್ಪುವೆರಿಗೆ. ಆಂಡ ಶುಕ್ರಾಚಾರ್ಯರ್ನ ಮುತಾಲಿಕೆಡು ಅಸುರರ್ನ ತೀರ್ಮಾನ ಧಾನೆ ಅಪ್ಪುಣಂದು ಪಂಡ ಕುಡಹೊಂಜಿ ಮನುವಂತರ ಮುಟ್ಟ ಕಾಪುನವು ಅವಿವೇಕಿತನ. ಆ ಪೊರ್ತುಡು ವಿಷ್ಣುದೇವಿರಿ ಕಾರಡ್ಡ ದೇವಿರಿ ನಮ್ಮ ಇತ್ತೆನೆ ಬಲಿಚಕ್ರವರ್ತಿಗೆ ಇಂದ್ರ ಪದವಿ ತಿಕ್ಕುನಂಚ ಪೊರ್ಮುಗ ಪನ್ಪಿ ಮಲ್ಲ ಸೊರಕ್ಕು ಮಹಾಬಲಿ ತರತಗ್ಗವಡಾಪುಂಡು. ಅಟ್ಟಣೆ ಪ್ರಕಾರ ಸ್ವರ್ಗಗ್ ದಾಳಿ ಮಲ್ತನ ಪೊರ್ತುಡು ಇಂದ್ರದೇವಿಯರ್ನ ವಜ್ರಾಯುಧದ ರಭಸಗ್ ಬಲಿ ಬುಕ್ಕ ಅಯನ ಅಸುರ ಪಡೆ ಪ್ರಾಣ ಕಳೆಯನುವೆರು. ಆಂಡ ಮೃತ ಸಂಜೀವಿನಿ ವಿದ್ಯೆ ತಿರುನಂಚಿನ ಶುಕ್ರಾಚಾರ್ಯರು ಸೈತನಕ್ಲಿನ ಕೂಡ ಜೀವ ಪುಟ್ಟಾವೆರು. ಕೂಡ ಮಲ್ಲ ತಯಾರಿ ಮಲ್ತೊಂದು ವಿಶ್ವಜಿತ್ ಯಾಗದೊಟ್ಟುಗು ಬಲಿಷ್ಠರಾಯನ ಅಸುರ ಪಡೆತ್ತ ಗುರಿಕಾರೆ ಮಹಾಬಲಿ ಮಹಾನ್ ಶಕ್ತಿಶಾಲಿಯಾದ ಸ್ವರ್ಗದ ಸಂಪತ್ತನ್ನು ತನ್ನ ಬಲೆಕ್ ಪಾಡನುವೆ. ದೇವಾನು ದೇವತನಕಲು ಭಯಭೀತರಾದ ವಿಷ್ಣು ದೇವರಿಗೆ ಕಾರಡ್ಡ ಭೂರ್ನಗ ಉದ್ಭವಿಸುನ ಮಾಮಲ್ಲ ಅವತಾರಣೆ ವಾಮನಾವತಾರ. ವಿಷ್ಣು ಸಹಸ್ರನಾಮಡು ಕೊಂಡಾಡಿನ ಉತ್ತಮ ಪನ್ಪುನ ಪುದರ್ಲ ವಾಮನ ದೇವರಿಗೆ ಸಂದೊಂದಿಗೆ. ಗಾಯತ್ರಿ ಮಂತ್ರದ ದಶಾವತಾರದ ವರ್ಣನಡು ದೇವಸ್ಯ ಪನ್ಪಿ ನಾಮಾರ್ಥಡ ಮೆರೆಪೆರು. ಬೃಹಸ್ಪತಿ ಆಚಾರ್ಯರು ತನ್ನ ಮಗೆ ಕುಚನ್ ಶುಕ್ರಾಚಾರ್ಯರ ನಡೆ ಮೃತ ಸಂಜೀವಿನಿ ವಿದ್ಯೆನ ಕಂಡದ ಕನಪುನ ಅಟ್ಟಣೆ ದೊಟ್ಟುಗು ಬಲಿನ ಅಟ್ಟಹಾಸ ಪೊಲಿಪುನ ಆಲೋಚನೆಗೆ ದೇವಾನುದೇವತನಕಲು ತುಂಬಾ ಪೆರು. ಅದಿತಿ ದೇವಿ ದಿನಕ್ಕು ವರ ಮಾತ್ರ ಪೇರು ಪರಂದು 16 ದಿನದ ಕಠಿಣವಾಯಿನ ಪಯೋವೃತನ ಮುಗಿಪುಯರು. ಕಶ್ಯಪ ಪ್ರಜಾಪತಿ ಬುಕ್ಕ ಅದಿತಿ ದಂಪತಿಲೆಗೆ ಶ್ರಾವಣ ನಕ್ಷತ್ರಡು ಪುಟ್ಟನ ಬಾಲನೆ ಮಾಮಲ್ಲ ಜ್ಞಾನಮೂರ್ತಿ ವಾಮನ ದೇವರು. ವಾಮನ ದೇವಿರೇ ಸಕಲ ಭೇದ ಪರಾಂಗತರಾಪುನ ಉಪನಯನದ ಪೊರ್ತುಡು ಸೃಷ್ಟಿದ ಅಧಿಪತಿ ಬ್ರಹ್ಮದೇವಿರು ಯಜ್ಞೋಪವೇತನ ಕೊರ್ಪೆರು. ಕುಬೇರಿ ಕೊರ್ಪಿ ಭಿಕ್ಷಾ ಪಾತ್ರೆಗೆ ಶಕ್ತಿ ಸ್ವರೂಪಿಣಿ ಪಾರ್ವತಿ ದೇವಿ ಸುರುತ್ತ ಭಿಕ್ಷೆನ ಪಾಡುವೆರು. ಭೂದೇವಿ ಕುರ್ಪುನ ಕೃಷ್ಣಾಜಿನ, ಚಂದ್ರದೇವಿರ್ನ ಪಲಾಶದಂಡ, ಸರಸ್ವತಿನ ಜಪಮಾಲಿನ ಧಾರಣೆ ಮಲ್ತೊಂದು ಕಶ್ಯಪ ಪ್ರಜಾಪತಿ ಕುರ್ಪಿ ಶ್ವೇತ ವಸ್ತ್ರಡು ದಿವಾಕರಣೆ ಮೀರುನ ಕಾಂತಿ ದೊಟ್ಟುಗು ಸರ್ವಜ್ಞಾನಿಯಾದ ಭಿಕ್ಷಾಟನೆಗೆ ದುಂಬಾಪೆರು. ಮೂಜಿಲೋಕನ ಆಳಂದುಪ್ಪನ ಅಧಿಪತಿ ಬಲಿಚಕ್ರವರ್ತಿನ ಎದುರುಡು ವಾಮನದೇವಿರು ಬತ್ತಿಂಚಿತ್ತಿ ಪೊರ್ತು ಬಲಿ ವಾಮನದೇವಿರನ ತೂದು ಪನ್ಪೆಗೆ, ವಿಶ್ವಚಿತ್ ಯಾಗದ ನೂದ್ನೆ ಯಜ್ಞನು ಶುರುಮಲ್ಪುನ ಅಮೃತ ಘಳಿಗೆಡೆ ಈರ್ನ ಪಾದ ಸ್ಪರ್ಶ ಎಂಕಲ್ನ ಅಟ್ಟಣೆಗೆ ಕುಡಾತು ಕಳೆ ಕೊರೊಂದುಂಡು. ಶತಸಹಸ್ರ ಬ್ರಹ್ಮ ತಪಸ್ವಿರನ ತೇಜಸ್ಸುದ ಪ್ರಭೆತೊಟ್ಟುಗು ಮಿಣ್ಕೊಂದುಪ್ಪುನ ಈರು ಬಲಿಚಕ್ರವರ್ತಿನ ಭಿನ್ನಾದಿಗೆದ ಮಾನಾದಿಗೆದ ಒಟ್ಟುಗು ಸಮ್ಮನದ ಬಲ್ಮನಡು ಪಾಲ್ಪಡೆಯನೊಡು. ಅಂಚನೆ ಈರು ಏರು ಸ್ವಾಮಿ, ಉಳ್ತು ಬತ್ತರು? ಈತಾನಗ ವಾಮನದೇವಿರು ಪನ್ಪೆರಿಗೆ, ಮಹಾಬಲಿ, ನಿನ್ನ ಸತ್ಕಾರಡು ಸಂತೃಪ್ತಿ ಪಡೆಯೊಂಡೆ. ಮಹಾನ್ ವಿಷ್ಣು ಭಕ್ತಿಯಾಯನ ಪ್ರಹ್ಲಾದನ ಪುಳ್ಳಿ ಆದು ವಿವೇಚನಡೆ ಲೋಕನಾಳೊಂದು ಊರೊರ್ಮೆ ಎಡ್ಡೆಪ್ಪುದ ಪುದರ್ ಪಡೆಯೊಂದುಪ್ಪುನ ವಿರೋಚನನ ಮಗೆ ಆದು ವಿಶ್ವ ಕೊಂಡಾಡಿನ ಮಹಾಜ್ಞಾನಿ ಗುರು ಶುಕ್ರಾಚಾರ್ಯರ್ನ ಮೂಕೆದ ಶಿಷ್ಯ ಆದು ನಿನ್ನ ಎತ್ತರದ ವ್ಯಕ್ತಿತ್ವಕ್ಕೆ ಸರಿಯಾದೆ ಎನ್ನನ್ನು ಎದುಕೊಂಡ. ಯಾನು ಏರೆಂದು ಕೇಂಡ ಎನ್ನ ಉತ್ತರ ಅಪೂರ್ವ. ಯಾನು ಉಳ್ತು ಭತ್ತೆಂದು ಕೇಂಡ ಅವು ಅನಂತ ಬ್ರಹ್ಮ ಸೃಷ್ಟಿದ ಉಲೈಡ್ದೆಂದು ಪನ್ಪೆ. ಬಲಿ, ಅನಾಥೆ ಐನಂಚಿನ ಯಾನು ನಿನ್ನಡೆ ದಾಯ ಬೈದೆಂದು ಪಂಡ ಈ ಪ್ರಪಂಚಡೆ ನಿನ್ನಾತಮಲ್ಲ ದಾನಿ ಈರ್ಲ ಇಚ್ಚರಿಗೆ ಪನ್ಪಿ ಸತ್ಯನು ನಮ್ಮೊಂದು ಬೈದೆ. ಆತನಗ ಬಲಿ ಪನ್ಪೆಗೆ, ಸ್ವಾಮಿ, ಇರಿಗ ದಾದ ಬೋಡು? ಕಾಸು ಬಂಗಾರು ಪದ್ದೈ ಮುತ್ತು ರತ್ನ ಊರು ಗ್ರಾಮ ರಾಜ್ಯ ದೇಶ ಸಪ್ತ ದ್ವೀಪ ನವಖಂಡ ದಾನೆ ಬಡ್ತುನಲ್ಲಕ್ಕೇನ್ಲಿ ಉಂದಿಯನ್ನ ಪಾಲದ ಸೌಭಾಗ್ಯಂದ ಎನ್ನುವೆ. ವಾಮನ ದೇವರ ಪನ್ಪೆರಿಗೆ, ಯಾನ್ವರಿ ಬಡ ಬ್ರಾಹ್ಮಣೆ, ಎಂಕ್ ತಾಯಿ ಅವು ಮಾತ. ಯಜ್ಞ ಮಲ್ಪರೆ ಬೋಡಾಯಿನ ಪದತ್ರಯ ಭೂಮಿ ತಿಕ್ಕುವ. ಆತನಗ ಬಲಿ ಪನ್ಪೆಗೆ, ಸ್ವಾಮಿ, ಯಾನು ಮೂಜಿಲೋಕನ ಆಳೊಂದುಪ್ಪನ ಮಹಾನ್ ಚಕ್ರವರ್ತಿ, ಎನ್ನ ಮರ್ಯಾದಿದ ಧಿನ್ನಗ್ ಸರಿಯಾಯಿನನೆ ಕೇಳ್ಳೆ ಪಣದು ಮುಗುರು ತೆಲಿಕೆ ತಿಳಿಪುನಗ ವಾಮನ ದೇವಿರ್ನ ಉಡಲ್ಡಿತ್ತಿನ ಲಕ್ಷ್ಮೀ ದೇವಿರು ಬಲಿನ ಅವಸ್ಥೆನ ತುದು ತಿಳಿಪುವರಿಗೆ. ಈತಾನಗ ಸತ್ಯತೀರನಂಚಿನ ಶುಕ್ರಾಚಾರ್ಯರು ಬಲಿನ ಲೆತ್ತು ಪನ್ಪೆರಿಗೆ, ಬಲಿ ಒಂದು ವಿಷ್ಣುದೇವಿರ್ನ ಗೊಬ್ಬು, ಮನ್ವಂತರದ ಮನ್ವಂತರ ಮುಟ್ಟ ನಾನಾವತಾರಡು ಅಸುರ ಸಂಹಾರ ಮಳ್ತನಾರು ವಿಷ್ಣುದೇವಿರು ಇತ್ತೆ ಮೂಜಿ ಅಜ್ಜದ ಜಾಗ ಕೇಣದು ನಿನನು ಪಾತಾಳಗ ತಳ್ಳುನ ಅಟ್ಟೆಣ ದೊಟ್ಟುಗು ಬೈದಿರು, ಕೂರ್ಪಿಧಾನ ಉಂತಾಲ. ಈತಾನಗ ಬಲಿ ಪನ್ಪೆಗೆ, ಗುರು ಶುಕ್ರಾಚಾರ್ಯರೇ, ಅಖಂಡ ಬ್ರಹ್ಮಾಂಡನೆ ಪಾಲನೆ ಮಲ್ಪುನಂಚಿನ ಶ್ರೀಮನ್ನಾರಾಯಣ ದೇವಿರಿ ಬಲಿಚಕ್ರವರ್ತಿನ ಭಿಕ್ಷಕೇನ್ವಿರೆಂದು ಪಂಡ ಅವು ಎನ್ನ ಜೀವಮಾನದ ಬುಕೆಯನ್ನ ವ್ಯಕ್ತಿತ್ವದ ಸಂಧನ ಮರ್ಯಾದೆ. ಯಾನು ವಾಮನ ದೇವಿರಿ ಕೆಂಡಿನ ಪದತ್ರಯ ಭೂಮಿನ ಭಿಕ್ಷೆ ಕೊರಿಯರೆ ಎನ್ನ ಧರ್ಮಪತ್ನಿ ವಿಂಧ್ಯಾವಳಿನೊಟ್ಟುಗು ಅರ್ಘ್ಯ ಪ್ರದಾನ ಮಲ್ತೊಂದುಲ್ಲೆ. ಬಲಿದಂಪತಿ ಅರ್ಘ್ಯ ಪ್ರದಾನ ಮಲ್ಪುನಗ ಶುಕ್ರಾಚಾರ್ಯರು ಗಿಂಡದೊಲೈ ತುಂಬಿಯಾದುಕೊಳ್ಳುವಿರು. ವಾಮನ ದೇವಿರ್ನ ಪವಿತ್ರ ಅರಣ ಒಂಜಿ ಕಣ್ಣನ್ನು ಕುಟ್ಟೊಂದು ಒಕ್ಕಣ್ಣ ಶುಕ್ರಾಚಾರ್ಯರಾದ ತೂರ ಬಲಿಪುವಿರು. ವಾಮನ ದೇವರಿಗೆ ದಾನ ಕುರ್ಪನ ಸಕಲ ಸಿದ್ಧತೆ ಸಾಂಘವಾದ ನಡಪುಂಡು. ಕಿಂಡೆಡ್ದು ಭೂಮಿಗೆ ತೀರ್ಥ ಪೂರ್ಣಗ ಪುಟ್ಟಗಾತ್ರದ ವಾಮನ ದೇವಿರು ತ್ರಿವಿಕ್ರಮನ ರೂಪನ ಧಾರಣೆ ಮಲ್ಪುವೇರು. ನಭೂಮಂಡಲದ ಗ್ರಹ ನಕ್ಷತ್ರಾದಿಲು ಸುರುಕ್ಕು ವಾಮನ ದೇವಿರ್ನ ಕಿರೀಟ ಆದು, ಬೊಕ್ಕ ಕೆಕ್ಕಲಿಗೆ ಮಾಲೆ ಆದು, ಸೊಂಟಗ ಒಡ್ಯಾಣ ಆದು, ಅಕೇರಿಗೆ ಕಾರದ ಗೆಜ್ಜೆ ಆಪುಣ್ಗೆ. ಬಲಿಚಕ್ರವರ್ತಿ ವಿಸ್ಮಯವಾಯನಂಚಿನ ಆ ದಿವ್ಯ ಮಂಗಳ ಮೂರ್ತಿನ ತೂದು ಆತ್ಮನಿವೇದನೆ ಮಲ್ಪುವೆಗೆ. ದೇವೆರು ಕೆಂಡಿನಂಚಿನ ಮೂಜಿ ಅಜ್ಜದ ಅರ್ಥ ಬಲಿ ಕಾಪುಂಡು. ಸರ್ವರೂಪಿ ಸರ್ವವ್ಯಾಪಿ ಸರ್ವಶಕ್ತಿ ಆಯಿನ ಭಗವಂತಗ ತೆರೆತಕ್ಕಾವೆ. ಸಂಕಲ್ಪ ರೂಪಿಯಾದ ಶೂನ್ಯಡಿತ್ತಿನಂಚಿನ ಭಗವಂತೆ ಬೊಕ್ಕ ಬುಹ್ಯೋಮನ ಆವರಿಸೊಂದು ಅಕೇರಿಗ ತನ್ನ ಉಲೈಡುಪ್ಪುನ ಸತ್ಯನ ಅರ್ಥ ಮಲ್ತನುವೆ. ಹೃದಯ ಕಮಲ ವಾಸಿಯಾಯನಂಚಿನ ವಿಷ್ಣುದೇವಿಯರನ್ನು ಕೊಂಡಾಡುವೆ. ಆತಾನಗ ವಾಮನದೇವಿಯರು ಪನ್ಪೆರಿಗೆ, ಮಹಾಬಲಿ, ನಿನ್ನ ನಿಷ್ಕಲ್ಮಶವಾಯನಂಚಿನ ಭಕ್ತಿನ ಮೆಚ್ಚಿಯೆ. ಎನ್ನ ಮೂಜಿನೆ ಅಜ್ಜನು ನಿನ್ನ ತರಟೆ ತುಂಬುಂಡ. ಯಾನೇ ಸರ್ವಾಂತರ್ಯಾಮಿ ಪನ್ಪಿ ಸತ್ಯನ ತೆರಿಯುಂಡ. ಈ ಚಿರಂಜೀವಿಯಾದ ಪಾತಾಳಲೋಕನು ಆಳೊಂದುಪ್ಪುಲ ಜನ ಕೊಂಡಾಡುಲಕ್ಕ ಪರ್ಬದಾನಿ ಭೂಮಿಗೆ ಜತ್ತಬಲ. ನಿನ್ನ ಪುರ್ಲು ತೂಯಿನ ಪ್ರಜಾವರ್ಗ ಬಲಿ ಇಂದ್ರನ ತೂದು ಸಂಭ್ರಮಾಚರಣೆ ಮಲ್ಪುಲಕ್ಕಾವಡು ಪನ್ಪಿ ಅಭಯ ಕೊರ್ಪಿರಿ. ಬಲಿ ವಿಶ್ವಮಯವಾಯನಂಚಿನ ದೇವಿರನ್ನು ಕೊಂಡಾಡೊಂದು ಪಾತಾಳ ಸೇರುವೆ. ನಮ್ಮ ಬದುಕಡು ತ್ರಿವಿಕ್ರಮನ ಜ್ಞಾನ ಇತ್ತಣಂದಾಂಡ ಗುಡ್ಡೆದಂಚಿನ ಕಷ್ಟಲ್ಲ ಗೆಂದೊಲಿ ಪನ್ಪನವು ವಾಮನಾವತಾರದ ತಿರ್ಲೆ. ಅನಗತ್ಯ ವಾಯಿನ ಆಸೆ ದೊಟ್ಟುಗು ತಾಳ್ಮ ಕಳೆಯೊಂದು ತಾಮಸಿ ಗುಣ ತೊಟ್ಟುಗು ಮುಂದುವರೆಂದಾಂಡ ಅವನಮನು ವಿನಾಶದ ಅಂಚಿಗೆ ಕೊಂಡ್ಪೋಪುಂಡು ಪನ್ಪುನ ಮಹಾಬಲಿನ ಕತೆಕ್ ತರೆತಗ್ಗಾದು ಧರ್ಮದ ಸಾದಿಡು ನಡಪುನ ಅಜ್ಜೆ ನಮ್ಮ ಆವಡು ಪನ್ಪಿ ಮುಗಿತಳದ ಪುಟ್ಟು ದೊಟ್ಟುಗು ಕತೆಕೆಂಡಿನ ಮಾತ್ತ ಬಂದುಲೆಗು ಸೊಲ್ಮೆ ಸಂಧಾಯ ಮಂತೊಂದುಲ್ಲೆ. ಕರ್ಕಲ್ ಕಾಯ್ಪೊನಗ, ಪೊಲ್ಕಲ್ ಪೂಪೊನಗ, ಉಪ್ಪು ಕರ್ಪೂರನಗ, ಗುರುಗುಂಜಿ ಕಲೆಮಾಜಿನಗ, ಮಂಜಲ ಪಕ್ಕಿ ಮೈಪಾಡ್ನಗ, ಕೋಟ್ರಿഞ്ഞ ಕೊಡಿಯೇರ್ನಗ, ಉರ್ದು ಮದ್ದೊಲಿಯಾನಗ, ಅಲೆಟ್ಟು ಬೊಲ್ನೈ ಮುರ್ಕುನಗ, ಎರು ದಡ್ಡೆ ಆನಗ, ದಂಟೆ ದಜ್ಜಿ ಮದ್ಮಲಾನಗ, ಕಲ್ಲ ಕೋರಿ ಕೆಲೆಪುನಗ, ನಂದಿಕೋಲು ಮುಕುರ್ದಕ್ನಗ, ತುಂಬೆದ ಅಡಿಟ್ ಕೂಟನಗ, ನೆಕ್ಕಿದ ಅಡಿಟ್ ಆಟಾನಗ, ಬೊಲ್ಲ ಮಲೆ ಚಲ್ಲ ಮಲೆ ಒಂಜಾನಗ, ಮೂಜಿ ದಿನ ತಾಪಲಿ ಕಂಡ ಕಂಡ ತುಡರು ತೂವೆರೆ, ಆಜಿ ದಿನ ತಾಪೊಲಿ ಕೊಣವೆರೆ. ಆ ಊರ ಬಲಿ ಕನಲ, ಈ ಊರ ಬಲಿ ಕೊನಲ ಬಲ್ಲಿಂದ್ರ, ಈ ಬಲಿಂದ್ರ. ಅರ್ಕದ ಹೊಟ್ಟೆ ಓಡೋಡು, ವೈಣದ ಮೋಂಟು ಜಲ್ಲೋಡು, ಕೊಟ್ಟು ಗಂಜಿ ಪೊಡಿ ಬಜಿಲು ಪೊಲಿ ಕೊನವೆರೆ, ಕೊಟ್ಟು ಗುಂಡೆ ಕೂ ಕಟ್ಟುದು ಬಲ ಬಲಿಂದ್ರ.